ವೆಲ್ಕಮ್ ಬ್ಯಾಕ್. ಮೂಲತೆ ಫುಲ್ ರೆಸಿಪಿ ಚಿಕನ್ ಬಿರಿಯಾನಿದ ಯಾನ ಶೇರ್ ಮಾಡ್ತಂದಿಲ್ಲ. ನಮ್ಮ ಚಿಕನ್ಲ ಶೋಕುಡ್ ಮ್ಯಾರಿನೇಟ್ ಆರಡು ತುಲಿ 1 ಗಂಟೆ ಬಿಡಿಯೇ ಮ್ಯಾರಿನೇಟ್ ಮಲ್ಪರೆ ಮ್ಯಾರಿನೇಟ್ ಆರೆ ಇಂಚ ನನ್ನ ಒಣಸ್ತೆಲ್ಲ ಕೊಡ್ತಾಂಡದೆ ರಪ್ಪ ರಪ್ಪ ಮಲ್ಪುಗ ಬಂದು ಮೂಲು ಪುದೀನ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ನಾನು ಕೊಚ್ಚಿದದಿ ಒಂದು ಪಪ್ಪ ಐತೆ ಪೇಂಟೆ ಪತ್ತೋತೀನಿ. ಫ್ರೆಶ್ ಉಂಡು ಪುದೀನ ಒಟ್ಟಿಗೆ ನಾನು ಕೊಚ್ಚಿದ್ದೀನಿ 3 ದಿಯ ಸಣ್ಣ ಲಾಸ್ಟಿಗೆ ಪಾಡ್ರೆ ನಮಕ್ ನೀರುಳ್ಳಿ ಒಂದೇನೆ ಯೂಸ್ ಮಲ್ಪೆ ಒಂಚೂರು ಜಾಸ್ತಿ ಫ್ರೈ ಆಂಡ್ ನಡಕೊಂಡು ಅತ್ತೆ ಇಲ್ಲದಾಗಲಿಗೆ ತಿನ್ರೆ ಅಂಚದೆ ನಾನು ಒಂದೇನೆ ಯೂಸ್ ಮಲ್ಪೆ. ಹೆಂಗೆ ಗೊತ್ತಾಯ್ಜಿ ನಾನು ಇಂಚಿಡು ಮ್ಯಾರಿನೇಟ್ ಮಲ್ತೈತೆ ಕೋರಿನ ಉಲ್ಪ ಫ್ರೈ ಆಯ್ನ ಹೆಂಗೆ ಗೊತ್ತೇಜಿ ಅಂಚದ ಒಂಚೂರು ಜಾಸ್ತಿ ಉಂದಾಂಡ್ ಕ್ರಿಸ್ಪಿ ಆತನ ಮಾತ್ರ. ಸೊ ನೆಕ್ಸ್ಟ್ ಟೈಮ್ ನಾನು ಒಂಚೂರು ಧ್ಯಾನ್ ದೀತೆ ಬವ್ವತ್ತೆ ಶೌರ್ಯ ಹಾಯ್ ಬರಲೆ ಶೌರ್ಯ ಎಲ್ಲ ನೀವೇ ಇರು ಬಾಬಾ ಬಿರಿಯಾನಿ ಒಂದುಂಡು ಹಾಯ್ ಮಕ್ಕಳು ಹಾಯ್ ಮೊಬೈಲ್ ಗುಪ್ಪಿ ಹಾಯ್ ಶ್ರುತಿ ಹಾಯ್ ಶ್ರುತಿ ಬನ್ನಿ ಹಾಯ್ ಶ್ರುತಿ ಹೆಚ್ಚು ಬನ್ನಿ ಅಮ್ಮಾಯ್ ಮೂಲ್ ನೈಟೇ ಮಲ್ತೊಂದುಲ್ಲೆ ಅನ್ನ ಬೊರಂಡ ತಾರದೆನ್ನೆಲ್ಲ ಪಾಡೋಲಿ ಅಂಚ ನೀರುಳ್ಳಿ ಫ್ರೈ ಮಲ್ದಿನ ತಾರದೆಣ್ಣೆ ಉಂಡು ಅವು ಅಮ್ಮಗ ನೆಕ್ಸ್ಟ್ ಟೈಮ್ ಕೋರಿ ಈ ಜನದ ಅಲ್ಲ ಬೇತೆ ಕೈಪ್ ಮಲ್ಪರಿ ಯೂಸ್ ಮಲ್ಪೊಲಿ. ಮಸಾಲೆ ಏನು ಕಮ್ಮಿ ಪಾಡೊಂದುಲ್ಲ ದಯಪಂಡ ಎಟ್ಟು ಪುರ ಗರಂ ಮಸಾಲ ಪುರ ಪಾಡ್ದದೆ ಕೋರಿಗ್ ತುಲೆ ಒಂದು ಮಸಾಲೆಗೆ ಎತ್ತನೊಂದುಲ್ಲ ಏನು ಈತ ಬಗೆ ಏನಾಡು 19 ಜನ ತೂವೊಂದುಲ್ಲಾರು. ಹಾಯ್ ಹಲೋ ವೆಲ್ಕಮ್ ಟು ಲೈವ್ ಮೊಲ್ ಚಿಕನ್ ಬಿರಿಯಾನಿ ಆವೊಂದುಂಡು ಒಂದೇನೆ ನಾನು ನಿಕ್ ಪಾಡ್ವೆ. ನಮಕ್ ಮಸಾಲ ಪೂರ ಮಿಕ್ಸ್ ಮಾಡ್ತೀನಿ ಬೊಕ್ಕ ಜಾಗುತ್ತೆ ಕೈ ಒಂಚೂರು ನಮ್ಮ ಮಸ್ತ್ ಉನ್ನದಿಕ್ಕೊಂಡು ಖಾರ ಖಾರ ದಿಕ್ಕೊಂಡು ಓಲ್ಲ ತಪ್ಪದು ಮೋನೆ ಮಿನಿ ಉಚ್ಚಿಡುಂಡತೆ ಜಾಲೆ ಹೊರ್ಕೊಂಡು ನಾನೊಂದು ಸರಿ ಬೇಯರೆ ಬಿಡ್ಕ ಒಂಚೂರು ಝೂಮ್ ಮಲ್ಪಾನು ವಿಡಿಯೋನು. ಹಾಯ್ ವಿಶ್ ಯು ಹ್ಯಾಪಿ ನ್ಯೂ ಇಯರ್ to all your family in advance and panondulle. Same to you, same to you. neck red kai munchi paadve tomato la paroli ನೀರುಳ್ಳಿ la paroli ನಾನು ಸ್ಕಿಪ್ ಮಾಡ್ದೆ ದಯಪಣ್ಣ ನೀರುಳ್ಳಿನ
ಎಕಡೆನ ತೊಜಪಾಯತೆ ಅವು ಕೊತ್ತಂಬರಿ ಸೊಪ್ಪದ ಪೇಸ್ಟ್ ಡೇ ಅಂತ ಪಾಡ್ದೆ ಒಂಜಿನೀರಲ್ಲಿ ಒಂದು ಸರಿ ಬೇಯೋಡು ಕೋರಿ ಒಂದೈತೆ ಎಣ್ಣೆ ಬುರುಡು ಈ ಮಸಾಲದ ಪೂರ ಅದನ್ನೆಟ್ಟ ನಮ್ಮ ಬೇಯ್ಪೋಡು ಹಾಕೊಂಡು ಬಾಯಿ ಮುಚ್ಚಿದ್ದೀಕ ಅದನ್ನೆಟ್ಟ ಕುಕ್ಕರ್ ಇಟ್ಟಿದ್ಯಾ ಕುಕ್ಕರ್ ಬಡಿದ್ಯಾ ಬಾಯಿ ಮುಚ್ಚಿನ ಏರ್ಪಡ ತೊಂದಿಲ್ಲರು ಮೆಸೇಜ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಬೊಕ್ಕ ನಿಗಲು ಒಲ್ತು ತೊಂದಿಲ್ಲರಂದು ಪನ್ಲೆ ಒಂದು ಬೇಯ್ನ ಮುಟ್ಟ ನಮ್ಮ ಪಾತೆರ್ಗ ಕೋರಿ ಬೇಯರ್ ಒಂಚೂರು ಟೈಮ್ ತಗೊಂಡು 10 ನಿಮಿಷ ಬೇಯ್ಕೊಂಡು ಪಪ್ಪ ಮುಲ್ ತರಕಾರಿ ತಂದೇರು ಫ್ರೆಶ್ ಅದನ್ನೆಟ ದೆಕ್ಕದಿಕೊಂಡು ಈಸಿ ಉಂಡು ತುಲೆ ಕೋರಿ ಮಸಾಲ ಪಾಡ್ದು ಮ್ಯಾರಿನೇಟ್ ಮಲ್ಪರ ಬಿಡುಡು ಬೊಕ್ಕ ಅವಿನ ಬೇಯರೆ ಬುಡ್ನಾಡು ಗಾಯ್ದ ಮಿತ್ತು ರೈಸನ್ ಪಾಡ್ ನಾನು ರೈಸ್ ತೊಟ್ಟುಗು ಕೋರಿ ಪುರ ಪಾಡ್ದು ಅವು ಒಟ್ಟುಗೆ ಬೇಯರೆ ಬುಡ್ಲ ಕೆಲಸರ ಪಿಚ್ಚಿ ಪಿಚ್ಚಿ ಹಾಕೊಂಡು ಅಂಚ ಧ್ಯಾನ ಮಲ್ಪರ ಪೋಪುಜಿ ಯಾನು ಇಂಚನೆ ಬೇಯ್ಪಾದಿತ್ತಿನ ರೈಸನ್ ಮಿತ್ತು ಪಾಡ್ದು ಐಕ್ ದಮ್ ಕೊರ್ಪೆ ದಮ್ ಬಿರಿಯಾನಿ ಹಾಪುನದಾಗ ಒಂಚೂರು ಎಡ್ಡೆಲ್ಲ ಹಾಪುಂಡು ಟೇಸ್ಟಡ್ ಬೊಕ ಅರಿಪುರ ಬುಡು ಬುಡು ಆದಿಪ್ಪುಂಡು ಎಲ್ಲ ನ್ಯೂ ಇಯರ್ ಸ್ಪೆಷಲ್ಗೋಸ್ಕರ ಯಾನಿ ನೀ ಬಿರಿಯಾನಿ ಮಾಡ್ಕೊಂಡೆ ನೀ ಕೊಡಿ ಕಡೆ ಎಲ್ಲ ಸೆಲೆಬ್ರೇಷನ್ ಒಪ್ಪು ಲೆಕ್ಕೊಂಡ ನಾನು ಬೈಯಡ್ ಮಾಡ್ಕೊಂಡಿರ್ತೇನೆ ಅಂತ ರೆಸಿಪಿ ಬೊಕ್ಕ ಬೈಯಡ್ ಮಾತೆಲ್ಲ ಬಿಸಿ ಉಪ್ಪ ರಂಜಾನೆ ಇರ್ತೇನೆ ಮಾಡ್ಕೊಂಡ್ಬಿಡ್ತೇನೆ ಅಂತ ನೀರು ಬುಡ್ತುಂಡು ಮಸಾಲದ ಬಟರ್ ಚಿಕನ್ ದಲ್ಕ ಪರಿಮಳ ಬರೋನುಂಡು ಈಗ ಆಕ್ಚುಲಿ ಬಟರ್ ಚಿಕನ್ ಟ್ರೈ ಮಲ್ಪರ ನಿಂಗೆ ಮಸ್ತ್ ಕೋಡಿ ಹಾಕು ನಾನು ಇದ ಬಿಟ್ಟು ಟ್ರೈ ಮಾಡಿದ್ಜಿ ಬಟರ್ ಚಿಕನ್ ನನ್ನ ಫೇವ್ರೇಟ್ ಹಿಂಗೆ ಊರ್ದ ಬಟರ್ ಚಿಕನ್ ಮಸ್ತ್ ಶೋಕ್ ಹಾಕೊಂಡು ಗುಜರಾತ್ ಮಸ್ತ್ ಕಡೆ ಟ್ರೈ ಮಾಡಿದೆ ಅಂಡ್ ಹೆಂಗೆ ಅವು ಒಂಜಿ ಊರುಡು ಮಲ್ಪಿರತ್ತೆ ಅವು ಟೇಸ್ಟ್ ಹೆಂಗೆ ಮ್ಯಾಚ್ ಆಗ್ತಜಿ ನನ್ನ ಹಸ್ಬೆಂಡಿಗೆ ಏನು ಆಪಲ್ ಪನ್ನೊಂದಿತ್ತೆ ಹಿಂಗಾರು ಬಗೆ ಬಗೆ ಹೋಟೆಲ್ ತಂದ್ಕೊಂಡಿತ್ತೇರು ಬಟರ್ ಚಿಕನ್ ತಿನ್ಪಾರೆ ಹಿಂಗೆ ಒಂಜಿ ಕಡೆತಲ್ಲೇ ಇಷ್ಟ ಒಂದಿತ್ತು ಜಿ ಗುಜರಾತಲ್ಲಿ ಮೂಳೀತು ಶೋಕ್ ಮಲ್ಪೇರು ಊರುಡು ಮಸ್ತ್ ಬೇಗ ಬೇಯ್ತನು ಕೋರಿಲ್ಲ ఒక దమ్ కోరండి అదగల కోరి వేయిపుండు ఇక ఉప్పు కూడా పాడదాను సురుటే కొంచెం ಆಲ್ಮೋಸ್ಟ್ ಬೇಯ್ತನು ಕೋರಿ ಒಂದು 2 ನಿಮಿಷ ಕೂಡ ಅಂಚನೆ ಬಿಟ್ಪೇನು ಬೇಯರೆ ಅದನ್ನ ಕಾಮೆಂಟ್ಸ್ ಪೂರ ಓದುಗ ಏರ್ ಪೂರ ಕಾಮೆಂಟ್ ಮಲ್ದೇರ್ ಬಂದು
ಶಶಿಕಾಂತ್ ಪನ್ನೊಂದುಲ್ಲೇರ್ ಹಾಯ್ ಲೈಕ್ ಕೊಟ್ಟೆ ಪನ್ನೊಂದುಲ್ಲೇರ್ ಹೌದಾ ಥ್ಯಾಂಕ್ ಯು. ವಂದನಾ ಪನ್ನೊಂದುಲ್ಲೇರು ವಿಶ್ ಯು ಹ್ಯಾಪಿ ನ್ಯೂ ಇಯರ್, ಹೊಸ ವರ್ಷದ ಶುಭಾಶಯಗಳು ಉಲ್ಲರೆ ವಂದನಾ. ಥ್ಯಾಂಕ್ ಯು ಸೋ ಮಚ್ ಇರೇಗ್ಲಾತೆ ಹ್ಯಾಪಿ ನ್ಯೂ ಇಯರ್ ಇನ್ ಅಡ್ವಾನ್ಸ್. ಮಸ್ತ್ ದೂರ ದೂರದ್ದು ತಗೊಂಡುಳ್ಳಾರ ನಿಗುಲ್ ಪುರ ಅದೇ ಎನ್ನ ವಿಡಿಯೋನು ಲೈಕ್ ಮಲ್ಪಲೆ ಮಾತಿರಲ್ಲ. ಈಗ ಲವಣಸ್ಪುರ ಆಡೆ ಪನ್ಲೆ ಈಗಲೇನ ಸ್ಪೆಷಲ್ ಮಲ್ದಾರ ಎಲ್ಲದೇನ ಪ್ಲಾನಿಂಗ್ ಉಂಡು ಹೊಸ ವರ್ಷಗೂ ದಾಲ ರೆಸಲ್ಯೂಷನ್ ಉಂಡೆ ಕೆಲವು ಪುಣತೆ ಹೊಸ ವರ್ಷ ಬರ್ನಾಗ ನಮ್ಮ ಎನ್ನುವ ಈ ವರ್ಷ ಹೊಡೆದು ಇಂಚ ಮನ್ಪೊಡು ನಿಗಲದಲ್ಲ ಅಂಚ ಉಂಡೆ ಎನ್ನ ರೆಸಲ್ಯೂಷನ್ ಏನು ಅನ್ಪನ್ನಾಗ ಖುಷಿ ಟುಕ್ಕೊಡು ಬೊಕ್ಕದಾಗ್ಲೆಲ್ಲ ಖುಷಿ ಕೊರಡು ನಮ್ಮ ಬೇಲೆ ಮಲ್ತೊಂದು ಪೋಡು ಬೊಕ್ಕ ಬೇಗ ಲಕ್ಕೊಡು ಏನು ಬೇಗ ಲಕ್ಕೊಂದಿಲ್ಲ ಇನಿ ಕೊಡೆ ಕಾಂಡೆ ಅವೇನಂಜಿ ವೀಕ್ನೆಸ್ ಹಿಂಗೆ ಅಪ್ಪಲ್ಲ ಟೈಮ್ ಮಾಡು ಬೇಗ ಲಕ್ಕರೆ ಆಂದಿತ್ತು ಚಿತ್ತೆ ಬೇಗ ಲಕ್ಕೊಂದಿಲ್ಲ ಏನು ಮಸ್ಟ್ ಟೈಮ್ ಮಾಡಿ ಸ್ಟಾರ್ಟ್ ಮಲ್ದೆ ಬೊಕ್ಕ ಹೆಲ್ದಿ ಆದಿಪ್ಪೋಡು ಎಕ್ಸಸೈಸ್ ಅವನ್ ಪುರ ಮಲ್ತೊಂದಿಪ್ಪೋಡು ಸೊ ಅವೇ ನಮ್ಮ ಹೆಲ್ತ್ದ ನಮ್ಮ ಟೇಕ್ ಕೇರ್ ಮಲ್ಪಡು ಅವೇ ರೆಸಲ್ಯೂಷನ್ ಬೊಕ್ಕದಾಲ ಇಜ್ಜಿ ಆರಾಮಾದ ಜಾಲಿ ಆದಿಪ್ಪೋಡು ಅದೇ ರೆಸಲ್ಯೂಷನ್ ಉಂಡೆ. ಮಸಾಲದ ಪೂರ ಎಣ್ಣೆ ಗೊಂಡು ಈಗ ಝೂಮ್ ಮಲ್ತು ಚುಪ್ಪಾವೆ ತುಳಿ ಊರೆಲ್ಲ ಬೇಯ್ತಂಡು ಒಂಜಿ 30% ಬೇರೆ ಬಾಕಿ ಉಂಡು. ಈಗ ಬಡಣ ತೆತ್ತಿಲ್ಲ ಪಾಡೋಲಿ ಎಗ್ ಬಿರಿಯಾನಿಲ ಮಲ್ಪುನ ಪ್ಲಾನಿಂಗ್ ಇತ್ತು ನೆನ್ನ ఒక ಪಪ್ಪಂಡರ್ ಚಿಕನ್ ಬಿರಿಯಾನಿ ಮಲ್ಪುನ ಅಂದು ಅಂಚಾದು ಬೊಕ್ಕ ಚಿಕನ್ ಅವಳ ಇನಿ ಪ್ಲಾನ್ ಆಯ್ನಿ ಅನ್ನ ದಾದಾಣ ಮಲ್ಪೊಡು ಬಂದ ಇತ್ತು ನಿಂಕು ಇನ್ನಿತ ದಿನ. ಸೊ ಏರು ಕೂಡ ಕಾಮೆಂಟ್ ಮಲ್ದೇರು ತುಕ್ಕದ ಅದನ್ನು ಓದುಗ. ಸೂರಜ್ ಪನ್ಪಿನಾರ್ ಯು ಆರ್ ಆಲ್ವೇಸ್ ಬಿ ಹ್ಯಾಪಿ ಇನ್ 2026 ಪನ್ನೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್ ಸೂರಜ್. ಈರ್ಲಾತೆ ಖುಷಿ ಟುಪ್ಪುಲೆ ಈರ್ನ ಹೊಸ ವರ್ಷ ಶೋ ಕುಡುಪಾಡು ಹಾಯ್ ಪನ್ನೊಂದುಲ್ಲೆ ಇರ್ಬೇಕ. ಪ್ಲೀಸ್ ಅಪ್ಗ್ರೇಡ್ ಯುವರ್ ಕ್ಯಾಮರಾ ಕ್ಲಾರಿಟಿ ಪನ್ನೊಂದುಲ್ಲೆ. ಆ್ಯಕ್ಚುಲಿ ಸೂರಜ್ ಎನ್ನ ನೆಟ್ವರ್ಕಿಂಗ್ ಇಶ್ಯೂ ಉಂಡು ಮೂಲು ಅಂಚಾದು ಎನ್ನ ಕ್ಯಾಮರಾ ಉಂಡತೆ ಮಸ್ತ್ ಕ್ಲಿಯರ್ ಉಂಡು. ಆ್ಯಕ್ಚುಲಿ ಕ್ಯಾಮರಾ ಕ್ವಾಲಿಟಿಯನ್ನು ರೀಸೆಂಟ್ಲಿ ಕ್ಯಾಮರಾ ಒಂದು ಫೋನ್ ಪರ್ಚೇಸ್ ಮಾಡಿದ್ದೀನಿ ಐಫೋನ್. ಸೊ ಹಿಂಗೆ ನೆಟ್ವರ್ಕ್ ಸರಿ ತಿಕ್ಕು ಅಂಚಾದು ಎನ್ನೋಡು ವೀಡಿಯೋ ಒಂಚೂರು ಕ್ಲಾರಿಟಿ ಹಾಳುಂಡು ಬೊಕ ಏನು ಫ್ರಂಟ್ ಕ್ಯಾಮ್ರಾ ಮಲ್ಪೈತೆ ಇಂಕ್ ನೆಟ್ವರ್ಕ್ ಇಶ್ಯೂ ಉಂಡು ವೈಫೈ ಪತ್ತು ಜೇಂಕ್ ಅಂಚಾದು ನಾನು ಬೇತೆ ಫೋನ್ ಹೊಡೆದು ಹಾಟ್ಸ್ಪಾಟ್ಗೆ ತಂದು ಮಲ್ಪುನು. ಹಾಂ ಇನಿ ನ್ಯೂ ಇಯರ್ ಸ್ಪೆಷಲ್ ದಮ್ ಬಿರಿಯಾನಿ ಅಂತ ಏನೊಂದುಲ್ಲ ಶಶಿಕಾಂತರೆ ಈರ್ನ ಊರು ಎನ್ನ ಊರು ಪಳ್ಳಿ ನಿಂಜೂರು ಕೇಂದರೆ ಯಾನ್ ಪಳ್ಳಿಡುಪ್ಪುನು ಪಳ್ಳಿ ನಿಂಜೂರು ಬಂದು ಎನ್ನ ವಿಡಿಯೋ ಕ್ವಾಲಿಟಿ ಒಂಚೂರ್ಲ ಹಾಳಾಂಡ ಪ್ಲೀಸ್ ಪನ್ಲೆ ಹಿಂಗೆ ಗೊತ್ತಾಪುಜಿ ದಯಪಣ್ಣಾಗ ನಾವು ಓಲ ಫೋನ್ ಬರೀಟ್ ದೀತಜಿ. ಸೊ ಹಿಂಗೆ ಇನ್ಫಾರ್ಮ್ ಮಲ್ಪಲೆ ಚೂರ್ಲ ಗಡಿ ಬಿಡಿ ತೋಜಂಡ ನಿಗ್ಲಿಗ. ಓಕೆ ನಮ್ಮ ಕೋರಿ ಬೇಯ್ತಡು ಕೋರಿ ಬೇಯ್ತಡು ನೆಕ್ ನನ್ನ ಅರಿನ್ ಪಾಡ್ದ ಮಿತ್ತಡು ഞാനിത് ಗ್ಯಾಸ್ ಬಂದ್ ಮಲ್ಪೆ ನೀ ಕೂಡ ದಮ್ ಕೊರ್ರಂಡು ಅದಾಗ ಕೂಡ ಬೇಯ್ಪಾರಂಡು
ಸೊ ನೆಕ್ ಲೇಯರ್ ಮಲ್ಪುಗ ನೆಕ್ ಒಂಜೊಂಜಿ ಲೇಯರ್ ಮಲ್ಪುಗ. ಓಕೆ, ಆ್ಯಕ್ಚುಲಿ ನೀರುಳ್ಳಿ ಒಂಚೂರು ಜಾಸ್ತಿ ಕರಂಚಂಡು, ಬಟ್ ನಾನು ಒಂದೇ ಯೂಸ್ ಮಲ್ಪೆ. ಒಂದು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪುದೀನ ಸೊಪ್ಪು ಮಿಕ್ಸ್ ಉಂಡು ನೆಟ್ಟು. ಒಂಚೂರು ನೆಯ್ಯಿ ಪಾಡುವೆ. ಬೊಕ್ಕ ನಮ್ಮ ಮೇನ್ ಇಂಗ್ರೀಡಿಯೆಂಟ್ ರೈಸ್. ಕೊಡೊಂಜಿ ಲೇಯರ್ ಈಗ ಕಲ್ಲರ್ಲ ಪಾಡ್ವೇರು ಕೇಸರಿ ಕಲರ್ ಉಳ್ಪುಣತಿ ಅವು ಕೇಸರನ್ನು ಪೇರಡು ಮುರ್ಕಾದಿ ದುಪ್ಪೇರು ಬೊಕ ಅವೇನಾಗುಲು ಪಾಡ್ವೇರು ಶೋ ಕಲರ್ ಬರ್ಪು. ನಾನು ಏನಾಡೈತೆ ಕೇಸರಿ ಇಜ್ಜಿ ಕೊಡೊಂಚೂರು ನೆಯ್ಯಿ ಕೊಡೊಂಜಿ ಲಾಸ್ಟ್ ಲೇಯರ್ ಯಾನ್ ರೈಸ್ ದ ಪಾಡುವೆ. ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪುದೀನದ ಹೀರೆ ಒಂದು ಫೈನಲ್ ಲೇಯರ್. ಓಕೆ, ಈ ತಾಂಡು ನನ್ನ ಟೈಟ್ ಬಾಯಿ ಮುಚ್ಚಳದಿ ಎರಡು ಒಂದೇ ಒಂಚೂರು ಸೈಡ್ ಮಲ್ಪೆ. ಚಪಾತಿ ಮಲ್ಪನ ತವದಿ ಏನು ಗ್ಯಾಸ್ ಆನ್ ಮಲ್ತೆ. ಗೊತ್ತಾಯ್ಜಿ ಓಲೊಂದು ಪಣೊಂದುಲ್ಲೇರು ಅವು ಕಾರ್ಕಳಕ್ಕೆ ಅಂದರೆ ಕಾರ್ಕಳದಂಚಿಯನ್ನ ಇಲ್ಲು ಆ್ಯಕ್ಚುಲಿ ಕಾರ್ಕಳ ಉಳೆ ಬರೋಡತೆ. ಅದು ಒಂಜಿ ಹಳ್ಳಿದ ಬುದರ್ ಇರ್ ಕೇಂದಿಪ್ಪಾಯರು ಉಡುಪಿ ಸೈಡ್ ಅಂಡ ಇರ್ ಕೇಂದಿಪ್ಪಾಯರು ಪಳ್ಳಿ. ಸೊ ಒಂದು ಬೆಚ್ಚಾಂಡು ಕೆಲವರು ಚಪಾತಿದ ಹಿಟ್ಟು ನುಂಡತೆ ಇಂಚ ಸೈಡ್ ಪೇಸ್ಟ್ ಮಲ್ತದ್ಲ ಮಲ್ಪೇರು. ನಾನು ಇಂಚನೆ ಮಲ್ತೊಂದಿಲ್ಲೆ ಫಾಯಿಲ್ ಪೇಪರ್ ಇತ್ತು ನಾವೆಲ್ಲ ಪಾಡು ಮಲ್ಪೊಲಿ. ನೆಕ್ಕದಲ್ಲ ದುನ್ನದ ವಸ್ತು ದಿನ್ನಾಂಡು ಒಂಜಿ 5-10 ನಿಮಿಷ ಇಂಚನೆ ಬೇರೆ ಬಿಟ್ಪೇನು. ಅದನ್ನೆಟ ನಮ್ಮ ಕಿಚನ್ ಪೂರ ಅಬತರ ಆತನ ನೆಟ ಪೂರ ಕೆಲವು ಮೆಸ್ಸಿ ವಸ್ತುಲು ಆತಂಡು ಅವೇನು ಕ್ಲೀನ್ ಮಲ್ಪುಗ.
ರೈಸ್ ಓರಿಂಡು ಇತ್ತೆ ಅಮ್ಮ ಪನ್ಪೇರು ಉಂದುದಾಗಿ ಈತು ಬುಡಿ ಅವೆಲ್ಲ ಪಾಡ್ದೊಲ್ಲೆತ್ತ ಪನ್ಪೇರು ಅಂಡ್ ಏನು ಅನ್ಕೊಂಡು ಮಸಾಲ ದೊಟ್ಟಗು ಕಮ್ಮಿ ಹಾಕೊಂಡು ಮಸಾಲ ಕಮ್ಮಿ ಹಾಕೊಂಡು ರೈಸ್ ಜಾಸ್ತಿ ಹಾಕೊಂಡು ಈಗ ಈತೊಂಚೂರು ಬುಡಿಯೇ ಅವು ತೂಕ ಬೈಯಡು ದಾಲ ಕೂಡ ಸ್ಪೆಷಲ್ ಮಿನಿತ್ ನೈ ತೊಟ್ಟಗುನರೆ ಹಾಕೊಂಡು ಆಲ್ಮೋಸ್ಟ್ ಬಿರಿಯಾನಿ ಇತ್ತೆ ರೆಡಿ ಹಾಕೊಂಡು ಅಚ್ಚ ಜನ ತಗೊಂಡುಳ್ಳರು ಲೈಕ್ ಮಲ್ಪಲೆ ಮಾತೆಲ್ಲ ಓಲ್ತು ತಗೊಂಡುಳ್ಳರು ಪನ್ಲೆ ಬಿರಿಯಾನಿ ಒಂದುಳ್ಳು ನ್ಯೂ ಇಯರ್ ಸ್ಪೆಷಲ್ ಈತೆ ಈಸಿ ಉಂಡು ದಾಲ ಕಷ್ಟ ಇಜಿ ಬಿರಿಯಾನಿ ಮಲ್ಪರ ಮನಸ್ಸನ್ನೇಶ ಮಲ್ತು ಬಿಡೋಲಿ ಎಂಕಲ್ ಎನ್ನೊಂದಿತ್ತು ಬಿರಿಯಾನಿ ಎಂಚ ಮಲ್ಪು ಮಸ್ತ್ ಕಷ್ಟ ಉಂಡು ಏನು ಕೆಲವು ಸರಿ ಮಲ್ತೆ ಗುಜರಾತ್ ಡಿಪ್ಪನಾಗ ಆರ್ಲ ತಿನ್ಪೇರು ಎಂಚ ಈಸಿ ಉಂಡು ಮಸ್ತ್ ಈಸಿ ಉಂಡು ಇತ್ತಿನ ಮಸಾಲನ್ ಪಾಡ್ದು ಮಲ್ತು ನಾನು ನೆಕ್ಸ್ಟ್ ಟೈಮ್ ವೆಜ್ ಬಿರಿಯಾನಿ ಮಿನಿ ಮಲ್ಪುಗ ಪನೀರ್ ಪುರ ಪಾಡ್ದು ಇಜನ್ನ ಬೇತೆ ಬೇತೆ ವೆಜಿಟೇಬಲ್ಸ್ ಪುರ ಪಾಡ್ದು ಓಕೆ ಗಲಕ್ಕೆ ಏನು ರತ್ತನಕ್ಕೆ ಏನ್ಲೆ ಕಾಮೆಂಟ್ ಮಲ್ಪಲೆ ಒಲ್ಲ ಗಾಳಿ ಪೊರವಲ್ಲಿ ಅದರ ಬಾಲೆಲ್ಲ ತೊಂಬರ್ಪೆ ಟೈಮ್ ಪಾಸ್ ಮಲ್ಪೆ ಒಂಚೂರು ಶೌರ್ಯ ಬತ್ತೆ ನಮ್ಮ ಹೀರೋ ಬತ್ತೆ ಅಲ್ಲೇ ಶೌರ್ಯ ಬತ್ತೆ ಶೌರ್ಯ ಏನೋ ನನ್ನ ಬಾಬಾ ಏನು ಅನ್ಪುಣ ಅಮ್ಮ ಏನು ಅಂಪುನು ಫಸ್ಟ್ ಬಿರಿಯಾನಿ ಶೌರ್ಯನ ಬಾಬು ಬಿರಿಯಾನಿ ತಿಂಪರೆ ಕೊಕ್ಕ ಬಿರಿಯಾನಿ ಕೊಕ್ಕ ಬಿರಿಯಾನಿ ತಿಂಪರಿ ಆಯ್ತು ಮಸ್ತಿ ಬಣ್ಣಗೊಂಡತೆ ಇನ್ನ ಬೋಡ ಬಚ್ಚಿ ಹಾಯ್ ಬಲ್ಲೆ ಮಾತಿರಲಿಲ್ಲ ಹಾಯ್ ಬಲ್ಲೆ ಹಾಯ್ ಲೈವ್ ಮೂಲೆ ಎಂಡ್ ಮಲ್ ನಡೀತಾನು ಬಟ್ ಈಗಲೇ ತೊಜಪಾಗಂದು ವೆಯ್ಟ್ ಮಾಡ್ತಂದುಲ್ಲಾನು ಇದ್ದದಾಲ ಕೆಲಸ ಇಜ್ಜಿ ಇಂಚನೆ ಉಂತೋಡಾಕು ನಮಕ್ ಇಂಚೆ 5 ನಿಮಿಷ ರೆಡಿ ಆಪುಂಡು ಬಿರಿಯಾನಿ ಸೊ ಅದನ್ನ ಪಾತಿರ್ಗಡಮ್ಮ ಊನಿ ಬೊಬ್ಬಾ ಊನಿ 54 ಜನ ತಗೊಂಡುಳ್ಳಾರು ಹಾಯ್ ವೆಲ್ಕಮ್ ಟು ಲೈವ್ ಎಂಚೊಲ್ಲರ್ ನಿಗುಲು ఇది 2-3 ನಿಮಿಷ ಬೊಕ್ಕ ಬಂದ್ ಮಲ್ಪೆ ಗ್ಯಾಸ್ ಏನು ಅಮ್ಮ ಶೌರ್ಯ ಬರ್ತೇನಾ ಅಮ್ಮ ಬಾಬು
ನಿಗುಲ್ ಪಲ್ಲೆ ಯಾನ್ ಕೊಡೊಂಜಿ ಲೈವ್ ಮಲ್ಪೊಡ ನಿಕ್ಕೋಸ್ಕರ 10 ನೆಟ್ಟಿ ಕಂಟಿನ್ಯೂ ಮಲ್ಪೊಡಿ ಅಪ್ಪ ನಾನು ನಿಗುಲ್ಲ ವೇಟ್ ಮಾಡ್ತಂದುಳ್ಳಾರು ದಾಲ ಇಜ್ಜ ದಂಟಿಗೆ ಮಲ್ಪರೆ ಇನ್ನು ಆಲ್ಮೋಸ್ಟ್ ಆಂಡ್ ರೆಸಿಪಿ ಸೊ ಖಾಲಿ ನಾನು ಓಪನ್ ಮಲ್ತು ತೊಜ ಪಾರೆಪ್ಪುನು ಓಕೆ ಕಾಮೆಂಟ್ಸ್ ಬಂದಿದೆ ಕಾಮೆಂಟ್ಸ್ ಓದುಗ ಓಕೆ ಉಮೇಶ್ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಅವು ದಾದೆ ಸ್ಪೆಷಲ್ ಅವು ಚಿಕನ್ ಬಿರಿಯಾನಿ ಒಂದೊಂದು ಸಾರಿ ಉಮೇಶ್ ಯಾನಿಗಿರ ಮೆಸೇಜ್ ತುಯ್ಜಿ ಯಾನ್ ಕೇಂದಿನೇಕ್ ಉತ್ತರನೇ ಇಜ್ಜಿ ಒಂದೊಂದುಲ್ಲೇರು ಬೆಚ್ಚಾಯರು ಉಮೇಶ್ ಅನ್ನಿ ಸಾರಿ ಯಾನಿರ ಮೆಸೇಜ್ ತುಯ್ಜಿ ಯಾನ್ ಒಂಚೂರು ಬ್ಯುಸಿ ಇತ್ತೆ ಜಸ್ಟ್ ಸ್ಕ್ರೋಲ್ ಮಲ್ತೀನಿ ಯಾನು ಬರೋಡೆ ಒಣಸಗಂದು ನಮಿತಾ ರಾಯಿ ಪನ್ಪಿನಾರ್ ಕೇನೊಂದುಲ್ಲೇರು ಬಲ್ಲೆ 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 ಬಿರಿಯಾನಿ ರೆಡಿ ಆವನುಂಡು ಬಲ್ಲೆ ಸ್ವಾಗತ ಒಕ್ಕ ವಂದನ ಪನ್ಪಿನಾರ್ ನಿಮ್ಮ ಊರು ಯಾವುದಕ್ಕೆ ಅನ್ನೊಂದುಲ್ಲೇರು ನಮ್ಮದು ಕಾರ್ಕಳದಾಚೆ ನಾವು ಕಾರ್ಕಳದಾಚೆ ಇರೋದು ನಾರಾಯಣ ಕುಲಾಲ್ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ನಮಸ್ತೆ ಪಳ್ಳಿ ಮಿಯಾರ್ ಕೈತಲೆ ಮಿಯಾರ್ ಒಂಚೂರು ದೂರ ಉಂಡು ಶಶಿ ದೂರ ಉಂಡು ಮೆಟಿಲ್ಡಾ ಡಿಸೋಜ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ನಮಸ್ತೆ ವೆಲ್ಕಮ್ ಟು ಲೈವ್ ಬಂದು ಪ್ರಯಾಣಿತ್ತೆ ಲೆಕ್ಕೊಡೋಣ ಇಂಚನೆ ಬಿಡೋಡು ಮತ್ತು ನಿಗ್ಲೆ ಧ್ವಜಪಾರಿಗೋಸ್ಕರ ನಾನು ಓಪನ್ ಮಲ್ಪೆ ಒಂಚೂರು ಬುಡ್ ಅಡಿಗೆ ಒಂದು ಹಾಕೊಂಡು ನಾನು ಗ್ಯಾಸ್ ಬಂದ್ ಮಲ್ತೈತೆ ಒಂದು 2 ನಿಮಿಷ ಇಂಚನೆ ಬಿಡ್ದುಡ್ಪೆ ಓಕೆ ನಿಖಲ್ನ ಕಾಮೆಂಟ್ ದಾದೆ ಬಂದುಂಡು ನಮಿತಾ ಪನ್ಪಿನಾರ್ ಖಂಡಿತ ಬರ್ಪೆ ಪನ್ನೊಂದುಲ್ಲೇರು ಬಲೆ ಬಲೆ ಬೇಗ ಬಲೆ ಬೈಯಾರ್ದುಲೈ ಬಲೆ ಇಜ್ಜನ ಖಾಲಿ ಆಗ್ಬಿಡು ಬಿರಿಯಾನಿ ಬಿರಿಯಾನಿನಿ ಖಾಲಿ ಆಗ್ಬಿಡು ಬೇಗ ಬಲೆ 57 ಜನ ತೊಂದುಲ್ಲಾರು ಲೈಕ್ ಮಲ್ಪಲಿ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಮಸ್ತ್ ದೂರ ದೂರದ್ದು ತೊಗೊಂದುಲ್ಲಾರ ತೆಲಿಗುಲ್ ಪುರ ಮ್ಯಾಂಗ್ಳೂರ್ ಹಿಡ್ದಲ್ಲ ಪಿದೈ ತೊಗೊಂದುಲ್ಲಾರ ಹಿಂಗೆ ಕೆಲವು ಮೆಸೇಜ್ ಬರ್ತನು ಕೋಡೆ US ಹಿಡ್ದಲ್ಲ ತೊಗೊಂದಿಲ್ಲ ಅಂದ ಹಿಂಗೆ ಮೆಸೇಜ್ ಬರ್ತನು ಅವಲಿ ಆ ದೂರ ಹೊಡ್ದು ನಿಗುಲ್ ಪುರ ವಿಡಿಯೋ ತೊಗೊಂದುಲ್ಲಾರ ನಂಗೆ ಓಕೆ ಒಂಚೂರು ಬೇಗನೆ ಆಡು ಬಟ್ ಸ್ಟಿಲ್ ಯಾನ್ ಓಪನ್ ಮಲ್ಪೆ ಒಂಜಿ 10-15 ನಿಮಿಷ ಅಂಡಲ್ಲ ಬುಡೋಡು ದಮ್ ಬರ್ರೆ ಲೆಕ್ಕೊಡಂಡ ದಾಲ ಪಾತೆರತ್ತನಕೇನ್ಲೆ ಯಾನ್ ಫ್ರೀ ಕುಲ್ದೆ ಮೂಲು ಕ್ವಶನ್ ಎತ್ತನಕೇನ್ಲೆ ಓಕೆ ಓಪನ್ ಮಲ್ಪುಗನೆ ಒಂದೇನು ಓಪನ್ ಮಲ್ಪುಗನೆ ಕಾಮನ್ ಪ್ಲೇ ಓಪನ್ ಮಲ್ಪುಗನೆ ಬಂದು ಮಲ್ಬ್ಯಾನ್ ಒಂದೇನು ಬಿರಿಯಾನಿ ಓಕೆ ಚಲೋ ನಮ್ಮೈತೆ ಬಿರಿಯಾನಿ ಓಪನಿಂಗ್ ಆವನುಂಡು ಶಶಿಕಾಂತ್ ಪನ್ಪಿನಾರ್ ಹಾಪನ್ನೊಂದುಲ್ಲೇರು ಇಲ್ಲೇ ನಮ್ಮ ಬಿರಿಯಾನಿ ಲೆಕ್ಕೊಡೋಣ ಒಂತೆ ಪೊರ್ತು ದಮ್ ಬರ್ರೆ ಬುಡ್ತೊಡಿತ್ತಲು ಅಂಡ್ ಐತೆ ಸಮಯ ಅದ ಒಂಚೂರು ತೊಂದರೆ ಆಯ್ನ ದಸರಾ ಅದ ನಿಗ್ಲೆ ಧ್ವಜಪಾರೆಗಿತ್ತು ನಂಚದ ಯಾನು ಓಪನ್ ಮಲ್ತು ಬಿಡಿಯೇ ಝೂಮ್ ಮಲ್ಪೇನ ನಮ್ಮ ಬಿರಿಯಾನಿ ರೆಡಿ ಆತಂತಲೇ ಗ್ರೇವಿ ತೊಟ್ಟೋಗು ಶೋಕ್ ಆತಡು ಲೆಗ್ ಪೀಸೇ ಬೈದಂಡು ಸುರುಟು ಅಂದೆ ಲೆಗ್ ಪೀಸೇ ಬೈದಂಡು ಅರಿಲ ಬೇಯ್ದಂಡು ಬೊಕ್ಕ ಕೋರಿಲ ಬೇಯ್ದಂಡು ಶೋಕ್ ಬಿರಿಯಾನಿ ಆತನ ನಮ್ಮ ಈಗಲೇ ಕೋರಿ ತುಂಬ ತೊಜಪಾವೇನ
मस्त नसे आतन कोरी तुये रे मस्त नसे आतन अंदे कोरिला ಬೇಯ್ದನು ಶೋಕುಡು ಸೊ ನಮ್ಮ ಬಿರಿಯಾನಿ ಸಕ್ಸಸ್ಫುಲ್ ಓಕೆ ಚಂದ ನಿಗ್ಲೆಗೊಂದು ಇನ್ನಿತ ವಿಡಿಯೋ ಇಷ್ಟ ಅನ್ನಂದೇನುವೆ ನನ್ನ ಓಕೆ ಸೊ ನಮ್ಮ ಬಿರಿಯಾನಿ ರೆಡಿ ಆತನೆ ಯಾನೆತ್ತ ಫೋಟೋ ಆಯ್ತು ಸಾರಿ ಒಂದೇತ ಒಂಜಿ ಶಾರ್ಟ್ಸ್ ಮಲ್ತು ಅಪ್ಲೋಡ್ ಮಲ್ಪೆ ಸೊ నేను ಪ್ಲೇಟ್ ಪಾಡ್ತಷ್ಟು ಪಾಡಿನ ಇಗ್ಲಿಗೆ ನೆಟ್ಟ ರಡ್ಡು ಲೆಗ್ ಪೀಸ್ ಉಂಡು ತುಲೆ ನಿಗ್ಲೆ ಪರಿಮಳ ನೆಟ್ಟಡೆ ಬರ್ಪುಂಡು ನೆನ್ನುವೆನು ಮಸ್ತ್ ಜೋರ್ ಪರಿಮಳ ಬರೋದು ನೆತ್ತ ಬಿರಿಯಾನಿದ ಲೆಗ್ ಪೀಸೇ ಬರೋದು ನನ್ನ ಕೈ ಕಾ ಒಂದಕ್ಕೆ ಚಮಟಡು ಓಕೆ ತುಲೆ ನಮ್ಮ ಬಿರಿಯಾನಿ ರೆಡಿ ಉಂಡು ನಿಗ್ಲಿಗೆ ಇನ್ನಿತ ಬಿರಿಯಾನಿ ಸ್ಪೆಷಲ್ ಲೈವ್ ಇಷ್ಟ ಅನ್ನಂದು ಎನ್ನುವೇನು ಸೊ ಈತ್ ಪೊರ್ತು ಮುಟ್ಟ ಇಂಕ ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ತಿಕ್ಕಗ ಕೊಡೊಂದು ಸರ್ತಿ ಬರ್ತಿ ವರ್ಷ ತಿಕ್ಕಗ ಈ ವರ್ಷ ಮುಗಿಂಡು ನನ್ನ 2026 ತಿಕ್ಕಗ ಎಲ್ಲ ತಿಕ್ಕಗ ಅದೇ ನಟ ಮಾತಾರಿಲ್ಲ ಬಾಯ್ ಬಾಯ್ ಟೇಕ್ ಕೇರ್ ಎಂಜಾಯ್ ಮಲ್ಪಲೆ ಇನ್ನಿತ ಲಾಸ್ಟ್ ದಿನ 2025 ಓಕೆ ಚಂಡ ಸಿ ಯು ಟಾಡಾ ಸೂಪರ್ ಆತನ ಪನ್ನೊಂದುಲ್ಲೇರು ಥ್ಯಾಂಕ್ ಯು ಶಶಿಕಾಂತ್ ಥ್ಯಾಂಕ್ ಯು ಸೋ ಮಚ್ ವಂದನಾ ವಾವ್ ಸೂಪರ್ ಆತನ ಪನ್ನೊಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ನಮಿತಾ ರೈಸ್ ಸೂಪರ್ ಆತನ ಪನ್ನೊಂದುಲ್ಲೇರು ಓಕೆ ಚಂಡ ಬಾಯ್ ಬಾಯ್